ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಆಶ್ ಚೇತಳು ಟಾಕ್ಸ್. ನಿಕುಲು ಏನೊಂದು ಇಪ್ಪಾರ್ದಾನೆ ಊರ್ದ ವೀಡಿಯೋ ಬರೋಂದುಂಡು ಇನ್ನು ಒಂಜಿ ಎಲ್ಲಿಯ ಫಂಕ್ಷನ್ ಉಂಡು ಇಲ್ಲಡು ಬಾಲೆ ತೊಟ್ಟಿಲುಂಡು ಅಂಚ ನಿಕ್ಲೆಗ್ ಇನಿ ಬಾಲೆ ತೊಟ್ಟಿಲ್ದ ವೀಡಿಯೋ ಪೂರ ವೀಡಿಯೋ ನಿಕ್ಲೆ ಬರ್ಪುಂಡು ಎಂದು ಕಾಂಡೆದ ನೇಚರ್ ಎಂಕ್ಲೆನ ಇಲ್ಲದಲ್ಪದ. ವೀಡಿಯೋ ನಾನು ಕಂಟಿನ್ಯೂ ಮಲ್ತೊಂದಿಲ್ಲ. ಫಸ್ಟ್ ಗೇರ್ ಪಾತಿಯರ್ನಿ ಪಂದೆ ಏರೆಗ್ಲ ಗೊತ್ತಾಂಡ ಕಮೆಂಟ್ ಮಲ್ತು ಪಲ್ಲೆ ಫಸ್ಟ್ ಟೈಮ್ ಲಾಗ್ ಮಲ್ತು ಅವಳ ಮೋನೆ ತೊಜಪ್ಪದತ್ತು ಏನು ಪಂದಿತ್ತೆ ಮೋನೆ ತೊಜಪ್ಪದ ಪಾತೇರಿಂದ ಅವು ನಾಚಿಗೆ ಅಪ್ಪನಿಗೆ ಅಲ್ಲಿಗೆ ಅಂಚದು ಮಲ್ದಿ ಜೋಲು ಪಂಡ ಫಸ್ಟ್ ಟೈಮ್ ಕ್ಯಾಮರಾ ಪತ್ತೊಂದು ಪಾತಿರ್ದಿನತೆ ಅಂಚ ಒಂದು ಕಾಂಡೆದ ವೀಡಿಯೋ ಕಾಂಡೆ ಬುಲ್ಪೋಗು ಎಂಚ ತೋಜುಂಡು ಪಂದು ಮಲ್ತಿದ್ದೇನು. ಬೊಕ್ಕ ಕೆಲವು ಜನ ಎನ್ನೇರು ಅಶ್ವಿನಿ ಪೋತ್ಯರ ಊರು ದಾನೆ ಸುದ್ದಿ ಇಜ್ಜಿ ಪಂದು ಯಾನು ಊರು ಪೋತುಜಿ ದಾದ ಪಂಡ ಬಾಯ್ಕೆ ಪೋದಿತ್ತೆ ಬೊಕ್ಕ ಜಿಯಾನಗ್ಲ ಹುಷಾರಿತ್ತಿ ಜೊತೆ ಅಂಚೆ ಪೋಪುನು ಬರ್ಪುನು ಬೊರ್ಚಿ ಬಂದು ಪೋದಿಜ್ಜಿ ಪಂಡ ಜಿಯಾನಗ್ಲ ಸ್ಕೂಲ್ ಪೂರ ಉಂಡತೆ ಮೂಲ್ ತೂವೊಲಿ ಬಾಲೆ ತೊಟ್ಟಿಲ್ದ ಡೆಕೋರೇಷನ್ ಹೆಚ್ಚದಲ್ಲ ಗ್ರ್ಯಾಂಡ್ ಆದ್ ಮಲ್ತಿಜೆಂಕು ಸಿಂಪಲ್ ಆದ ಬಾಲೆ ತೊಟ್ಟಿಲ್ ಮಲ್ತಿದ್ದೇನೆ ಡೆಕೋರೇಷನ್ ಪೂರ ಎಂಚಾದ ಪಂದು ಪಲ್ಲೆ ಬೊಕ್ಕ ಮೂಲೆ ಹೀರೋಯಿನ್ ನಕಲ್ ಪೂರ ರೆಡಿ ಆವೊಂದುಲ್ಲೆರ್ ಬಾಲೆದ ಅಪ್ಪೆಲ್ಲ ಮೂಲ ರೆಡಿ ಆವೊಂದುಲ್ಲೆರ್ ದಾದ ಪಂಡ ಟೈಮ್ ಪೂರ ತಿಕ್ಕು ಜೊತೆ ಬೊಕ್ಕ ನಮ್ಮ ಬೊಕ್ಕ ರೆಡಿ ಆಪ್ನ ಬುಡ್ಚೂರು ಅಲ್ಲ ಜೆತ್ತೇರ ಅಪ್ಪಗನ ರೆಡಿ ಆವಡು ಎನ್ನ ಫ್ಯಾಮಿಲಿದ ಪೂರ ನಿಕ್ಲೆ ಗುರ್ತ ಮಲ್ಪೊಡುಂದ ಅಲೆಜ್ಜಿ ದಯಪಂಡ ಎನ್ನ ಫ್ಯಾಮಿಲಿದ ಪೂರ ಜನತ ಹೆಚ್ಚಿನಕ್ಲ ನಿಕ್ಲೆ ಗುರ್ತಾನೆ ಉಂಡು ಮೂಲ ಮೆದ್ದಿ ಪಲಿನಕ್ಲು ಪೂರ ಸೇರ್ದು ತೊಟ್ಟಿಲಿಗೆ ಪೂರ ಡೆಕೋರೇಷನ್ ಮಲ್ತೊಂದುಲ್ಲೆರ್ ತೊಟ್ಟಿಲಿಗ್ಲ ಸಿಂಪಲ್ ಆದ ಡೆಕೋರೇಷನ್ ಮಲ್ತದ ಮೂಲ ಆಂಟಿನಕ್ಲು ಅಮ್ಮ ಪೂರ ಮುಲ್ತುದೇರು. ಆಂಟಿ ಹಾಯ್ ಪನಿ. ಹಾಯ್. ಎನ್ನ ಫ್ಯಾಮಿಲಿ ಕೊಂಚ ಮಸ್ತ್ ಖುಷಿ ಆಪುಂಡು ದಾದ ಪಂಡ ಕ್ಯಾಮರಾ ಪತ್ತೊಂಪುಂಡ ಏರೆಗ್ಲ ದಾದ ಪಂಡ ಅಂಚಿ ಪೋಪುನ ಅವು ಪೂರ ಮಲ್ಪುಜೆರ್ ಅಕ್ಲೆಗ್ ಪಂಡ ಒಂಜಿ ಹಾಯ್ ಪಂಡ್ರ ಪಂಡ ಅತ್ತಂಡ ರೆಸ್ಪಾನ್ಸ್ ಕೊರ್ಪೆರ್ ಇಂಕ ಒಂದು ಮಸ್ತ್ ಖುಷಿ ಆಪುಂಡು. ಕೆಲವು ದಕುಲುಲ್ಲೆರ್ ಏನಪ್ಪ ಅಂಡ ಕ್ಯಾಮರಾ ಪತ್ತೊಂಪುಂಡ ಬಲ್ಪುನು ಬತ್ತಂಡ ಪಂಡ ಎಂಕ್ಲೆನ ಪೂರ ವೀಡಿಯೋ ಪೂರ ಮಲ್ಪೊರ್ಚಿ ಅಂಚ ಪೂರ ಕೆಲವು ದಕುಲುಲ್ಲೆರ್ ಯಾನ್ ಅಂಚಿನಕ್ಲೆನ ಪೂರ ವೀಡಿಯೋ ಪೂರ ಮಲ್ಪುಜಿ ದಯ ಪಂಡ ಬೊರ್ಚಿ ಬಂದು ಬುಡ್ದು ಬುಡ್ಪೇನು ಬೊಕ್ಕ ಏನ ಪಂಡ ಒಂದು ವಾಟ್ಸಾಪ್ ವೀಡಿಯೋ ಕಡಪುರ ಹತ್ರ ಒಂದೊಂತೆ ವೀಡಿಯೋ ತೆಪ್ಪರ ಆತಂಡು ಬೊಕ್ಕ ಪಂಡ ಮಲ್ಲ ವೀಡಿಯೋ ತೆತ್ತನ ವಾಟ್ಸಪ್ ಪಾಡ್ರ ಆಪುಜಿ ಪೈತಲ್ ಪೂರ ಇತ್ತಂಡ ಮೊಬೈಲ್ ಹಿಡ್ದು ಒಂಜಿ ಮೊಬೈಲ್ ಶೇರ್ ಮಾಡ್ಕೊಲಿಯತ್ತೆ ಅಂಚ ಬೊಕ್ಕ ಏನ ಪಂಡ ಇಲ್ಲದ ಫಂಕ್ಷನ್ ಅಂದಾಯ್ ಬೊಕ್ಕ ನಮಕ್ ಪುರ್ಸೋತ್ ಗಾಲಿ ಪೂಜಿ ಪುರ್ಸೋತ್ ಇಕ್ಕಿನ ಪುರ್ಸೋತ್ ಒಂದು ಮಕ್ಕಳನ್ನೆಲ್ಲ ಪೂರ ಗುರ್ತೊಂಡು ನನ್ನ ಅಮ್ಮನ ಫ್ಯಾಮಿಲಿ ಪಂಡ ಅಣ್ಣೆ ಅಕ್ಕನ ಪೂರ ಎಂಕ್ಲೇನೆ ಇಲ್ಲಾಗುಂಡತೆ ಈ ಸರ್ತಿ ಮೂಜಿ ಆಂಜೋಕುಲೆ ಯಾನ್ ಪಂಡ ಜಿಯಾನಗ ನಿಕುಲು ಏತ್ ಮೋಕೆ ಕೊರೊಂದು ಮೋಕೆ ಏತ್ ಆಶೀರ್ವಾದ ಪೂರ ಮಲ್ತೊಂದುಲ್ಲಾರ ಅಂಚಿನ ರಡ್ಡು ಅಂಚಿನ ಆಶೀರ್ವಾದ ಮೋಕೆ ಪೂರ ಕೊರ್ಲೆ ಪಂದೆ ಬೊಕ್ಕ ಎಂಕ್ಲೆನೆ ಕಿನ್ನಿ ಬಾಸ್ನ ಬುಧಾರಿ ಎಂಚೊಂಡು ಪಂದ ಪಲ್ಲೆ ದಾದ ಪಂಡ ಜಿಯಾನನ ಬೇಬಿ ಬಾಸ್ ಪನೊಂದಿತ್ತ ಇತ್ತೆ ಬಾಲೆಲ್ಲೈತೆ ಆಯ್ನಿಗೆ ಕಿನ್ನಿ ಬಾಸ್ ಪನ್ಪೊನು ಬಾಲೆದ ಪುದಾರು ಮಯ ಅಂತ ಬಂದು ಎಂಚೊಂಡು ಪಂದು ಕಮೆಂಟ್ ಮಲ್ತು ಪಲ್ಲೆ ಇತ್ತೆ ವನಸು ಪೂರ ರೆಡಿ ಆಗಿ ತೂವೊಲಿ ಹೆಚ್ಚದಾಲ ಮಲ್ದಿಜ ಕೋರಿ ಸುಕ್ಕ ಕೋರಿ ಸಾರು ಬೊಕ್ಕ ಕಬಾಬ್ ಶೀರ ಅಂಚ ಹೆಚ್ಚ ಪಣ ನಮ್ಮನ ಊರುಡು ಎಂಚ ಮಲ್ಪತೆ ಅಂಚೆನೆ ಮೂಲು ಉಂತೊಂದು ಪೂರ ಬಾಲೆದಲ್ಪ ಪಾತೆರನ್ ಪೂರ ಒಲ್ಲೆರ್ ಬೊಕ್ಕ ಅಶ್ವಿನಿ ದಾನೆ ಬಾಲೆ ಅಂತ ಜೋಪಾವುಜಾರ ಇತ್ತೆ ಪಂಡ ಬಾಲೆ ಇತ್ತೆ ಪುರ್ಕ ಟಿಪ್ಪುನ ಹಿಡ್ದ ಹತ್ರ ಇತ್ತೆ ಬಚ್ಚಿ ನೆಕ್ಸ್ಟ್ ನಾನು ಊರಿಗೆ ಹೋಗ್ಬೇಕು ಆ ಟೈಮ್ ಒಡ್ ನಿಕ್ಲೆಗೆ ಬಾಲೆ ಅಂತ ಜೋಪವೇ ಅಪ್ಪಗೊಂಚೂರು ಮಲ್ಲ ಆಗ್ತೈತೆ ಅಂಚ ಬಾಲೆ ತೊಟ್ಟಿಲ್ತಾನೆ ಅಂತೂ ಮಸ್ತ್ ನಿಂತು ಚೋರ ಪಟ್ ನಿತ್ತೆಗೆ ಮಸ್ತ್ ನಿಂತೆ ದಾದ ಪಂಡ ಜೋಕ್ಲೆಗೆ ಅಂಚೆನತಿ ಎಲ್ಲ ಬಿನ್ನೆರ್ ಬಂದು ಇಲ್ಲ ಪೂರ ಗಜಿ ಬಿಜಿ ಪೂರ ಆ ಒಂದು ದುಂಡು ಪಂಡ ಬುಲ್ಪರ ಶುರು ಮಲ್ಪ ಎನ್ನ ಪೊಪ್ಪಲ್ಲ ಮುಲ್ ತೂವೊಲಿ ಅಂಚಿ ಇಂಚಿ ಪೋಂದುಲ್ಲೆರ್ ಪಂಡ ಆರೆ ತೂವೊಡತಿ ಇಲ್ಲಾಡ ಏನ ಫಂಕ್ಷನ್ ಅಂಡಲ್ಲ ಪಾಪ ಆರೆ ಅಂಚಿ ಇಂಚಿ ಪೂರ ಬಲ್ಪೊಡಾಪುಂಡು ಅಂಚ ಬೊಕ್ಕ ಏನ ಪಂಡ ಯಾನಂತೂ ಮಸ್ತ್ ಮಿಸ್ ಮಲ್ತೊಂಡೆ ಬಾಲೆ ಫಂಕ್ಷನ್ ಭಾಳ ಆಗ್ತದೆ ದಾದ ಮಲ್ಪುನ ಮಂಚು ದೂರಡಿತ್ತ ನಿಂಚೆನದೆ ಅಂಚ ಮೀಟಿಂಗ್ ಉಂಟು ಎಂಚ ವೀಡಿಯೋ ಅಂತೂ 9 ಎಂಚ ಆತನ ಪಂದು ಕಮೆಂಟ್ ಮಲ್ಪಲೆ ಪೊಕ್ಕದಾಲ ಹೆಚ್ಚೆಂಕು ಗ್ರ್ಯಾಂಡ್ ಅದ್ದಲ್ಲ ಬಾಲೆ ತೊಟ್ಟಿಲ್ ಮಲ್ತಿದ್ದೆ ಸಿಂಪಲ್ ಅದು ಎಡ್ಡೆಡ್ ಮಲ್ತಿದ ಎನ್ನ ಫ್ಯಾಮಿಲಿ ಪೂರ ಒಟ್ಟಿಗೆ ಇರ್ತೀರಿ ಯಾನು ಮಾತ್ರ ಒಟ್ಟಿಗೆ ಇತ್ತೀಜಿ ಹೆಂಗೊಂತು ಮಸ್ತ್ ಬೇಜಾರಾದ ಪೋತುಂಡು ಬಾಲೆ ತೊಟ್ಟಿಲ್ದಾನಿ ಪನ್ಪುನೆ ಬುಡ್ಚಿ ಹೆಂಗೆ ಅರ್ಧ ಮನಸ್ಸುಂಡತಿ ಎನ್ನ ಊರುಡೆ ಇತ್ತು
ಪಣ ಯಾನೊಡ್ತಿಜ್ಜತ ಪೂರ ಜನ ವೀಡಿಯೋ ಕಾಲ್ಡ್ ಪೂರ ತೂನಗುಂಡತೆ ಬೇಜಾರ ಹೊಂದಿತ್ತಂಡೆ ಹಿಂಗೆ ಏನೋರು ಎನ್ನುವೆ ಮದ್ಮೆ ದೂರ ಬರ್ರನೆ ಬಲ್ಲಿಂದ ಪಂಡ ಈನಲ್ಲ ಫಂಕ್ಷನ್ ಪೂರ ಆಪುಂಡು ಅತ್ತಿನ ಈನಲ್ಲಿ ಇಪ್ಪುಂಡತೆ ಪಾರ್ನೆ ಆಪು ಜತೆ ನಮಕ್ ಜೋಕ್ಲಿ ಇಲ್ಲಿಯಪ್ಪ ಸ್ಕೂಲು ಪೂರ ಪೋಯ್ಜಂಡ ಎಟ್ಲೀಸ್ಟ್ ಪೋಲಿಂದ ಜೋಕ್ಲಿ ಪೂರ ಸ್ಕೂಲು ಪಾಡ್ವತ್ತೆ ಎತ್ಬೇಕಂತ ಆಪುನ ಇಜ್ಜಿ ದಯ ಬಂಡ ಮೂರನೇನು ಬಾಯ್ಕೆ ಪೋನಾಗಲ ರಜೆ ಮಲ್ತೆ ಅದು ಟೈಪ್ ಹುಷಾರಿತ್ತಿ ಚಪ್ಪಗಲ ರಜೆ ಮಲ್ತೆ ಹೇಳ್ಬೇಕು ಇತ್ತ ಕೂಡ ರಜೆ ಮಲ್ತಂಡ ಟೀಚರ್ ಪನ್ವೇರಿ ನಮ್ಮ ಮಗ ನೀರು ಇಲ್ಲಡೆ ಕುಲ್ಲಲ್ಲೇ ಅಂದೆ ಅಂಚಲ ನಾನು ಒಂದೇ ದಿನ ಇಪ್ಪನತ್ತೆ ಊರು ಉಪಾರ ಎಡ್ದೊಕ್ಕ ಮಲ್ಲ ರಜೆ ತಿಕ್ಕೊಂಡು ಬೊಕ್ಕ ಪೋಪುನು ಅಂಚ ಬೊಕ್ಕೆ ಕಡ್ಲ ಪಂಡೇನು ವೀಡಿಯೋ ಎಲ್ಲಿ ದಾದ ಪಂಡ ವಾಟ್ಸಪ್ ಕಡಪುರ ಆಪುಜಿಂದೆ ನಮ್ಮ ಕೈತಲ್ ಪೂರ ಇತ್ತಂಡ ಏತ್ ಮಲ್ಲ ವೀಡಿಯೋಲಿ ಶೇರ್ ಮಲ್ಪರ ಆಪುಂಡು ಒಂದು ವಾಟ್ಸಪ್ ಉಡತೆ ಆಪುಜಿ ಬೊಕ್ಕ ಎಡಿಟ್ ಮಲ್ಪಾರ್ಲಂಚೇನೆ ಎಡಿಟ ಅಕ್ಲೆ ಸರಿ ಆಪುಜಿ ವಾಯ್ಸ್ ಪೂರ ಕೊರ್ರ ಅಂಚ ಅದು ಹೆಂಗೆ ಅಂತೇನು ವೀಡಿಯೋ ಕಡಪುಡ್ದನು ಬೊಕ್ಕ ಪಂಡ ಮೂರಣ್ಣ ಜಿಯನ್ನ ಪೊಪ್ಪನ ಇಟ್ಲ ಪಂತೇನು ಆಕ್ಲೆಗೆ ಏನಾಪುಂಡು ಪಂಡ ದಿನೋಲ ಪಾತಿರ್ನಕ್ಲೆಗೆ ಅಭ್ಯಾಸ ಇಪ್ಪುಂಡು ಮೊಬೈಲ್ ದೇಗರು ಇಂಚ ಪಾತಿರಡು ಒಂಜಿ ಬ್ಲಾಗ್ ಮಲ್ಪುನಾಗ ಇಂಚ ಪಾತಿರಡು ಪಂದು ಒಂದು ಫಸ್ಟ್ ಟೈಮ್ ಮಲ್ಪೇರತ್ತೆ ಅಕ್ಲೆಗೆ ಏನು ಆಪುಂಡು ಪಂಡ ಅಕ್ಲೆ ಮೊಬೈಲ್ ಪತ್ತು ಒಂದು ಇದು ಎನ್ನೋಡು ಇತ್ತಂಡ ಅಟ್ಲೀಸ್ಟ್ 2 ಜನ ಪಾತಿರು ನಂಚ ಪೂರ ಆಪುಂಡು ಒಂದು ಅಕ್ಲೆ ಮೊಬೈಲ್ ಪತ್ತು ಒಂದು ಅಕ್ಲೆ ಪಾತಿರ್ನು ಪಂಡ ಅಕ್ಲೆಗ್ಲು ಒಂಥರ ಆಪುಂಡು ದಯಪಂಡ ಫಸ್ಟಿಗೆ ಹೆಂಗೆ ಅಂಚ ಒಂದು ಇತ್ತಂಡು ಅಂಚ ಇದು ಇಂಕ್ಲ ಗೊತ್ತುಂಡು ಅಂಚ ಬೊಕ್ಕ ಪುದಾರಿಂಚೊಂಡು ಬಂದು ಕಮೆಂಟ್ ಮಲ್ತ ಪಲ್ಲೆ ಬಾಲೆದ ಜಿಯಾನಂದು ಇಲ್ಯ ಬಾಲೆದ ಮಯಾನಂದು ಕಾಲಿನ ಫಸ್ಟ್ದೊಂದು ಅಕ್ಷರ ಮಾತ್ರ ಚೇಂಜ್ ಅಂಚ ಬೊಕ್ಕೇನ ಪನ್ನೊಡೊಂದು ಬಾಲೆಂದಾನೆ ತುಜಪ್ಪದಿ ಜರ ಅಕ್ಕ ಇದಂದು ನನಗೇನುರ್ಚಿ ಮಸ್ತ್ ಜನಕ್ಕೂ ಗೊತ್ತುಂಡು ಸೋಷಿಯಲ್ ಮೀಡಿಯಾಡ್ ಹೆಚ್ಚ ಇಲ್ಯ ಪುರ್ಕಟ್ ಬಾಲೆನ್ ಪೂರ ಅಂತ ತುಜಪ್ಪ ಅವಜಿ ದಾದ ಪಂಡ ಒಂದು ಟೈಮ್ ಆಯ್ ಬೊಕ್ಕನೆ ತುಜಪ್ಪ ಅವನು ಪುರ್ಕಟ್ ಬಾಲೆತೆ ಐಕೋಸ್ಕರ ಯಾನು ಊರು ಪೋಪೆತ ಅಪ್ಪ ಒಂಚೂರು ಮಲ್ಲ ಆಪಿ ಆ ಟೈಮ್ ತೂಚಪ್ಪವೆ ನಿಕ್ಲೆಗ್ ಬಾಲೇನು ಬೊಕ್ಕೇನ ಪಂಡ್ರೆ ನಿಂಗೆ ಮದತ್ ಪೋಪುಂಡು ಪಾತಿರೊಂದು ಇಪ್ಪುನಾಗ ಮಂಡ್ಯಡ್ ಇಪ್ಪುಂಡು ಬೊಕ್ಕೇನ ಪಾತಿರಿಂದ ಇನ್ನು ಮದತ್ ಬಿಡುಪ್ಪೆ ಅಂಚ ಬೊಕ್ಕೇನ ಹೋದಿನ ಊರಲ್ಲಿ ಬರೋ ಫಂಕ್ಷನ್ ಆಪುನತ್ತೆ ಅವು ಖುಷಿ ಆಪುಂಡು ದಯಪಂಡ ಊರು ಜನ ಒಟ್ಟಿಗೆ ಸೇರ್ವೇರು ಮೂಲಿನಲ್ಲಿ ಫಂಕ್ಷನ್ ಅನ್ನತ್ತೆ ಬರ್ಪುಜೇರು ಅಕ್ಲ ಕೆಲಸನಿಂದ ಅಂಚ ಆಪುಂಡು ಹೆಂಗೆ ಅಂಚದು ಊರ್ದ ಫಂಕ್ಷನ್ ಈನಲ್ಲಿ ಇತ್ತಂದು ನಾನು ಮಸ್ತ್ ಮಿಸ್ ಮಲ್ತನ್ನು ಅಂಚ ಜಿಯಾನಗ್ಲಂಚೇನ ಮಸ್ತ್ ಆಯ್ಗ ಬಾಲೆ ತೊಟ್ಟಿಲ್ ಫಂಕ್ಷನ್ ಪೂರ ಉಂಡು ಪಂತಿಜ ದಾದ ಪಂಡ ಜೋಕ್ಲೆ ಪಕ್ಕ ಒಂದು ಆಪುನತೆ ಬೇಜಾರು ಆಪುನತೆ ಅಂಚಲ ಊರ್ದ ಊರು ಪೂರ ವೀಡಿಯೋ ಕಾಲ್ ಅಂಚಲ ಕೇನ್ಬೆ ಮಮ್ಮಿ ಏಪ ನಮ್ಮ ಊರು ಪೋಪುನು ಒಂದು ಅಂಚ ಅದು ಆಯ್ಗ ಪಂತಜಿ ಬೊಕ್ಕೇನ ಪಂಡ ಅವೇ ಬಾಲೆ ತೊಟ್ಟಿಲ್ದ ಈತೆ ವೀಡಿಯೋ ಬೊಕ್ಕೇನ ಪನ್ಪುನು ನಾನು ಊರು ಪೋಪೈತೆ ಅಪ್ಪಾಗ ಒಂದು ಎಡ್ಡೆಡ್ ಪೂರ ವೀಡಿಯೋ ಅನ್ಪುನು ಊರ್ದ ವೀಡಿಯೋ ಅಂತ ಬಂದಾಗಂತೂ ಮನಸ್ಸು ತಡೆಯುಜಿ ಊರು ಹೋಯಿಂದ ಪಂಡ ಮಾತೇರಿಗ್ಲಿ ಇಷ್ಟ ಊರು ಹಿಂಗೆ ಗೊತ್ತಿಗಿಂದ ಏರು ಊರು ಪೂರ ಬರ್ಪೇರೆ ತಕ್ಲಿಗೆ ಮಸ್ತ್ ಇಷ್ಟ ಅದು ಪೋಪುಂಡು ಊರು ಡಿಪ್ನಾಗ ಆತು ಗೊತ್ತಾಪುಜಿ ಏಪ ಊರು ಬಿಡ್ದು ಬೇತೆ ಊರು ಬರ್ಪತ್ತೆ ಆ ಟೈಮ್ ಬಿಟ್ಟು ನಮ್ಮನ ಊರು ಮಸ್ತ್ ನಮಗೆ ಇಷ್ಟ ಅದು ಪೋಪುಂಡು ಅಂಚ ಜಿಯಲ್ಲಿತ್ತೆ ಸ್ಕೂಲಿಗೆ ಹೋತೆ ನಾನು ಒಂಚೂರು ಪುಸ್ತಕ ಪೂರ ಬಿಡ್ಪದಿತ್ತೆ ಇನ್ನೊಂಚೂರು ಕ್ಲೀನ್ ಮಲ್ಪಗಂಡು ವನಸಾತಿಜೇನ ಬತ್ತೆ ವೀಡಿಯೋ ಮಲ್ಪರ ಶುರು ಮಲ್ತೆ ಅವು ಕೆಲವು ಮಂಡ್ಯಡ್ ಇಪ್ಪುಣತೆ ಏನೆಲ್ಲ ವೀಡಿಯೋಡ್ ಪಾತೆರಡು ಏನೆಲ್ಲ ಇಪ್ಪುಣತೆ ಅವು ನಾನು ಮದತ್ ಪೋಪುಂಡು ಬಂದು ವೀಡಿಯೋ ಮಲ್ತೆ ಬೊಕ್ಕೇನ ಪಂಡ ಕಶ್ಪು ನನ್ನ ಮಲ್ಪೋಡು ಇಜ್ಜೇನಿ ಮಲ್ಪುಜಿ ಕಶ್ಪು ಅಂಚ ಕಂಡ ದೋಸೆ ತಿಂತೆ ಅಂಚ ಅದೊಂಚೂರು ಜೀರ್ಣ ಆತಿಜೆ ಈಗ ಒಂಚೂರು ಲೇಟ್ ವನಸ್ ಮಲ್ಪೋಗ ಅಂದು ಓಕೆನ ಏನಾನ ಪನೋಡೊಂದು ಇನ್ನೊಂದಿತ್ತೆ ಮದತ್ ಪೋಂಡು ಅವು ಏನೆಲ್ಲ ಪತ್ತೆರೊಂದು ಇಪ್ಪೆತೆ ಅವು ಮದತ್ ಪೋಪುಂಡು ಅವಳು ಹೆಚ್ಚೇನು ಪನೋಡೊಂದು ಇಪ್ಪೆ ಅವು ಬೊಕ್ಕ ಬೇಗ ಮದತ್ ಪೋಪುಂಡು ಅವಳ ಅಂಚ ತೂಕ ಏನಲ್ಲ ನೆನಪ ಅಂಡ ನೆಕ್ಸ್ಟ್ ವೀಡಿಯೋ ನಿಮಗೆ ಪನ್ ಬೊಕ್ಕ ಈತ್ನೆಟೆನ್ನ ಫ್ಯಾಮಿಲಿ ನಿಕ್ಲು ಮಸ್ತ್ ಮೋಕೆ ಕೊಟ್ಟಾರ ನನ್ನಾತು ನಿಕ್ಲು ಮೋಕೆ ಕೊರ್ಲಿ ಎನ್ನ ಫ್ಯಾಮಿಲಿಗೆ ಪಂದು ನಿಕ್ಲೆಡ ಫನ್ ಪ್ಯಾನ್ ಬೊಕ್ಕೇನ ಪಂಡ ಮಸ್ತ್ ಲೈಕ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಏರ್ಲ ಮಲ್ತಿಜನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮಸ್ತ್ ಪನೊಂದುಲ್ಲ ಮಸ್ತ್ ಜನಟ್ಟ ಪಣ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂದರೆ ಮಸ್ತ್ ಜನ ಉಂಡತೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ವೀಡಿಯೋ ತೂಪಾರೆ ಅಂಚಾದ ಪ್ಲೀಸ್ ಆಯ್ನಾದ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ ಏನಲ್ಲಿ ತಪ್ಪಿತ್ತು ವೀಡಿಯೋ ಡಿಂಕ್ ಪಲ್ಲೆ ಐನು ಸರಿ ಮಲ್ತೊಂಪಾರ ತೂಪೇನೆ ಅಂಚ ಆ ಫ್ರೆಂಡ್ಸ್ ಇಂಥ ವೀಡಿಯೋ ನೀಟಿಗೆ ಏನು ಮಲ್ಪೆ ನೆಕ್ಸ್ಟ್ ವೀಡಿಯೋ ತಿಕ್ವೆ ಆತೇಟ ಮಾತೇರಿಗ್ಲ ಬಾಯ್ ಬಾಯ್